ಕಟಾರಿ ಅಂಕುಶ ಗದ್ಯಾಣ ಅಂಡೆ ಕಾರ್ಲಡ್ ಎಲ್ಲಾಡದ ಅರಂತ್ಲಾಯ ಅರಮನೆದ ಅರಸುಲು ಆಳ್ವಿಕೆ ಮಲ್ತೇರೆ ಪ್ರಾಚೀನ ಕಾಲದ್ದು ಕಾಬೆಟ್ಟು ಆಯ್ತು ಅಂತಿಮ ಭಾಗಡು ಮುಲ್ತುಡ್ದು ಜೈನ ಶ್ರಾವಕರು ಹಿಡಿದು ಒಂಜಿ ದೂರು ಹೋಗ್ಬಿಡಿ ಇಂಕ್ಲೆಗೆ ಉಪಟಳ ಮಲ್ತೊಂದುಲ್ಲೆ ಅರಸು ಒಂದು ಹೆಗ್ಗಡೆ ಮನೆತನದ ಅರಸು ಉಪಟಳ ಮಲ್ತೊಂದು ಕಂಪ್ಲೇಂಟ್ ಕೊರ್ಪೇರು ಒಂಜಿ 400 ಶ್ರಾವಕಿಯರು ಇತ್ತೇರು ಬಂದ್ಪೇರು ಕಾರ್ಲಾಡು ಆ ಕಾಲಡು ಹೊಂಬುಚೋಡು ಇತ್ತನಂಚಿನ ಭೈರವ ಅರಸು ಮೊದಲ ಆಹ್ವಾನದ ಮಿತ್ತು ದಾಳಿ ಮಲ್ತದ್ದು ಈ ಎಲ್ಲಾಡದ ಅರಂತ್ಲಾಯ ಹೆಗ್ಗಡೆನ ಗಿಡ್ಪೇರು ಘಟ್ಟದ ಮಿತ್ತು ಗಿಡ್ಪೇರು ಐದು ಪಕ್ಕ ಮೂಲ ಭೈರವ ಅರಸುಲ್ನ ಆಳ್ವಿಕೆ ಪ್ರಾರಂಭ ಆಪೋಣು ಭೈರವ ಅರಸುಲು ಒಂಜಿ ಹಿರಿಯಂಗಡಿ ರಾಜಧಾನಿ ಆದ ನಿರ್ವಾಚನ ರಾಜಧಾನಿ ಆಡ್ದು ಐದು ಪಕ್ಕ ಕಳಸನ ರಾಜಧಾನಿ ಆದ ಆಳ್ವಿಕೆ ಮಲ್ತೇರು ಕಾರ್ಲ ಮಾತ್ರ ಆಯ್ತು ಘಟ್ಟದ ಮಿತ್ತದ ಪ್ರದೇಶದ ಅಗಲ ವಶ ಇತ್ತಂಡು ಅಗಲ್ನ ಒಂದು ಕಾಯಿನ್ ನಾಣ್ಯ ಆ ಕಾಲದ ಆಯ್ತು